ಗೈಸ್ ಪೂರರಿಗೆ ನಮಸ್ಕಾರ, ಪೂರರಿಗೆಲ್ಲ ಸ್ವಾಗತ. ಅಂಚನೆ ಏಪಳ ಕುಷ್ಟು ಪ್ಲೇ ಏಪಳ ತೇಲ್ತೊಂದು ಪ್ಲೇ ಗೈಸ್ ನಮಗೆ ಇದಾಯ ಬತ್ತಿನ ಬಂಟ ಒಂದು ವೆರೈಟಿ ವಿಡಿಯೋ ಅಂತ ಹೇಳ್ತಾನೆ ಗೈಸ್. ಅಂಚನೆ ಇನಿ ಅಡ್ಡಿಪೊಲಿನ ಬರ್ಸ ಗೈಸ್ ಬಲ್ಪುಗು ಸುರಾತ್ರೆ ಇತ್ತೆಲ್ಲ ಉಂತುಜಿ ಪಿರಿ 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 ಬರ್ಕೊಂಡು ಬರ್ಸ ಗೈಸ್. ಅಂಚನೆ ನಮಗೆ ಒಂದು ವೆರೈಟಿ ವಿಡಿಯೋ ಅನ್ಬೇಕ ಅದಾಯ್ತ ವಿಡಿಯೋ ಬಂದ್ರೆ ಕ್ಲಿಯರ್ ಅದು ಬಂದು ತೋರ್ಪ ಗೈಸ್. ಅಂಚನೆ ಪಿದೆ ವಿಡಿಯೋ చెప్పారు ಇದಾರೆ ಬಂಟ 10 ಬರ್ಸ ಬರ್ಕೊಂಡು ಮೊಬೈಲ್ ಶೂಟ್ ಮಾಡ್ಬಿಡತ್ತ ಬರ್ಸ ಬಂದಾಗ ವಿಡಿಯೋ చెప్పారు ಗೈಸ್. ಅಂಚನೆ ಬೋದು ನಮ್ಮ ಒಂದು ವೆರೈಟಿ ವಿಡಿಯೋ ಅನ್ಬೇಕ ಗೈಸ್ ಅದಾಯ್ತ ಬಂದು ಕ್ಲಿಯರ್ ಅದಕ್ಕೆ ಬಂದು ತೋರ್ಪ ಗೈಸ್. ಬಲೆ guys ನಾವಿನಿ ದಾಯ ಬತ್ತರ ಬಂಟ ಒಂದು ವೆರೈಟಿ ವಿಡಿಯೋ ಅಂತಿರುತ್ತೆ. ದಾಯ ವಿಡಿಯೋ ಮಾಡಿದಕ್ಕೆ ಕ್ಲಿಯರ್ ಅದು ಬಂದು ಗೈಸ್. ಬಲೆ ಎಣ್ಣ ಕೈಗೆ ರಿಂಗ್ಸ್ ಮಾಡ್ತಾರೆ ನೆಕ್ 5 ರೂಪಾಯಿ ಬೇರೆ ಈ ರಿಂಗ್ಸ್ ಲೈ ಟಾಯ್ ಗೊಬ್ಬಣ ಸಾಮಾನು ಅಂತ ತಿಕ್ಕೊಂಡು ಏಳು ಟೈಪ್ ಗೊಬ್ಬಣ ಸಾಮಾನು ತಿಕ್ಕೊಂಡು ತೂಪನೆ ಗೈಸ್. ಅವು ಇನ್ನೇನು ವೆರೈಟಿ ವಿಡಿಯೋ ಗೈಸ್. ಅಂಚನೆ ಇಡೀ ದಿನ ಬರ್ಸ ಬತ್ತೊಂದುಂಟು ಗೈಸ್. ಅಡ್ಡಿಬಡ್ಡಿ ಬರ್ಸ ಗಾಳಿ ಪೂರ ಬತ್ತೊಂದುಂಟು ಗೈಸ್. ಅಡ್ಡಿಬಡ್ಡಿ ಅಂಚನೆ ಈ ವೆರೈಟಿ ಐನ ವಿಡಿಯೋ ಮಾಡ್ಬೇಕು ಗೈಸ್. ಬಲೆ ರಿಂಗ್ಸ್ ಉಂಟು ಈ ರಿಂಗ್ಸ್ ವಾಟ್ ಟೈಪ್ ಮತ್ತೆ ಗೊಬ್ಬಣ ಸಾಮಾನು ಅಂತ ತಿಕ್ಕೊಂಡು ತೂಕ ಗೈಸ್. ಬನ್ನಿ. ಹಲೋ ಗೈಸ್ ನಮಗೆ ದಾಯ ಬತ್ತಿನ ಬಂಡ ಈ ರಿಂಗ್ಸ್ ಪ್ಯಾಕೆಟ್ ವಾರಿ ಗೊಬ್ಬಣ ಸಾಮಾನು ಟಾಯ್ ತಿಕ್ಕೊಂಡು ತೂಪನೆ ಗೈಸ್. ಅಂಚನೆ ಫಸ್ಟ್ ಪ್ಯಾಕೆಟ್ ಯಾನೇ ಪರಿಪ ಐತೊಲೆ ವಾರಿ ಗೊಬ್ಬಣ ಉಂಡು ತೂಕ ಗೈಸ್. ಟಾಯ್ ಉಂಡು ತೂಕ ಗೈಸ್. ಬಲೆ ಫಸ್ಟ್ ಯಾನೇ ಕಟ್ ಮಾಡ್ಬೇಕು ಗೈಸ್. ವಾರಿ ಟಾಯ್ ಉಂಡು ತೂಕ ಗೈಸ್. ಬಲೆ ನೆತ್ತೊಲೆ ಇಂಜೊಪ್ಪುಜಿ ರಿಂಗ್ಸ್ ಕುರ್ಕುರೆ ಇಂಜೊಪ್ಪುಜಿ ಗೈಸ್ ತೂಕ. ಬಲೆ ತೂಪೆ ವಾರಿ ಗೊಬ್ಬಣ ಉಂಡು ತೂಪೆ ಗೈಸ್. ತೂಪೆ ತುಲೆ ಅಡ್ಡಿಪೊಲಿನ ರಿಂಗ್ಸ್ ಗೈಸ್. ಒಂದು ಗೋಧಿ ಮನ್ಕೊಂಡು ತೋಜುಂಡು ಗೈಸ್. ತಿಂದು ತೂಪೆ ವಾರಿ ಟೇಸ್ಟ್ ಉಂಟು ಗೈಸ್. ಸಮಯ ಆಡ್ತೀನಿ ನಾನೇ ರಿಂಗ್ಸ್ ಪ್ಯಾಕೆಟ್ ಪುಳಿ ಪುಳಿ ಉಂಟು ಗೈಸ್. ನಾನು ಗೈಸ್ ಅಡ್ಡಿಪೊಲಿ ಉಂಟು ಅಡ್ಡಿಪೊಲಿ ಉಂಟು ಗೈಸ್. ನೆಟ್ ವಾರ್ ಇರ್ತದ ಟಾಯ್ ಗೊಬ್ಬನ ಉಂಟು ತೂಕ ಗೈಸ್. ಬಲೆ ತುಲೆ ಒಂಜಿ ಬುಗ್ಗರಿ ತಿಕ್ಕಿಂಡು ಬುಗ್ಗರಿ ಇಂಕ ಫಸ್ಟ್ ಗೋಣಿ ಬುಗ್ಗರಿ ಒಂಜಿ ಬುಗ್ಗರಿ ಮನ್ಪಿರತ್ತ ಬುಗ್ಗರಿ ಗೊಬ್ಬನ ಅಂತ ಮನ್ಪಿರತ್ತ ಆ ರೀತಿ ಒಂಜಿ ಬುಗ್ಗರಿ ತಿಕ್ಕಿಂಡು ಪ್ಲಾಸ್ಟಿಕ್ ದ ಎಲ್ಲಿ ಆಯ್ನ ಟಾಯ್ ಗೈಸ್. ಇಂಟ್ರೆಸ್ಟಿಂಗ್ ಆಯ್ನ ಟಾಯ್ ಗೈಸ್. ಬುಗ್ಗರಿ ತಿಕ್ಕಿಂಡು ಫಸ್ಟ್ ಪ್ಯಾಕೆಟ್ ಬುಗ್ಗರಿ ತಿಕ್ಕಿಂಡು ಗೈಸ್. ಇದು ನೆಕ್ ತೋರಿಪುಗ ಫಸ್ಟ್ ತೆಕ್ಕಿಂಡು ಬುಗ್ಗರಿ ತಿಕ್ಕಿಂಡು. ಹಲೋ ಗೈಸ್ ನಮ್ಮ ರಿಂಗ್ಸ್ ಲೈ ವಾರಿ ಟಾಯ್ ಉಂಡು ಮತ್ತೆ ತುಯ್ಯ ಒಂಜಿ ರಿಂಗ್ಸ್ ಪ್ಯಾಕೆಟ್ ಪಂಚಿದ್ದು ಐದು ಒಂಜಿ ಟಾಯ್ ತಿಕ್ಕಿಂಡು ಆ ಟಾಯ್ ದಾಯ್ತ ಬಂಡ ಒಂಜಿ ಬುಗ್ಗರಿ ತುಲೆ ನಿಕ್ಕಿಳಿ ತುಲೆ ಗೈಸ್. ಒಂಜಿ ಬುಗ್ಗರಿ ತಿಕ್ಕಿಂಡು ಬುಗ್ಗರಿ ನಮ್ಮ ನೆಕ್ಸ್ಟ್ ಪ್ಯಾಕೆಟ್ ಪಂಚಿದ್ದು ಗೈಸ್. ಬಲಿ ಈಗ ನಮ್ಮ ಫಸ್ಟ್ ಪ್ಯಾಕೆಟ್ ಸೆಕೆಂಡ್ ಪ್ಯಾಕೆಟ್ ಗೈಸ್ ಒಂದು ಐದು ಕನೆಕ್ಟ್ ದಾಯ್ತು ತೂಕ ಗೈಸ್. ತೂಕ ತುಲೆ ಇದಾಯ್ತು ಇದಾಯ್ತು ಒಂಜಿ ಗಿರ್ಗಿಟ್ ತುಲೆ ಒಂಜಿ ಗಿರ್ಗಿಟ್ ತಿಕ್ಕಿಂಡು ತುಲೆ ಪ್ಯಾಕೆಟ್ ಸೆಕೆಂಡ್ ಪ್ಯಾಕೆಟ್ ಪಂಚಿದ ತುಲೆ ಐದು ಒಂಜಿ ಗಿರ್ಗಿಟ್ ತಿಕ್ಕಿಂಡು ತುಲೆ ಗೈಸ್. ಡಿಫರೆಂಟ್ ಆಯ್ನ ಟಾಯ್ ಗೈಸ್. ಅಡ್ಡ ರೀತಿದ ತಿಕ್ಕಿಂಡು ಟಾಯ್ ಒಂಜಿ ಬುಗ್ಗರಿ ತಿಕ್ಕಿಂಡು ಒಂಜಿ ಗಿರ್ಗಿಟ್ ತಿಕ್ಕಿಂಡು ಗೈಸ್. ನೆಟ್ ಇತ್ತನ ಸ್ನಾಕ್ ಒಂಜಿ ತಿಂದು ವಾರಿ ತಿಂದು ಅಡ್ಡ ಪುಳಿ ಪುಳಿ ಉಂಟು ಗೈಸ್. ನೆನೆ ಪಾತ ನಮ್ಮ ಬೋರ್ಚಿ ಬುಕ್ಕ ಉಂಡ ಅಕ್ಲಾಗ ಕೊಕ್ಕ ಗೈಸ್. ಬಲೆ ಐದು ಕಾಸ್ ಪರ್ಪಂಜಿ ಟೈಪ್ ರಿಂಗ್ಸ್ ಉಂಟು ಗೈಸ್. ತುಲೆ ಬ್ಲಾಕ್ ರೆಡ್ ಕಲರ್ ರಿಂಗ್ಸ್ ಗೈಸ್. ನೆತ್ತಲೆ ವಾರಿದ ಟಾಯ್ ತಿಕ್ಕಿಂಡು ಗೈಸ್. ಬಲೆ ವಾರಿದ ಟಾಯ್ ಯಾ ಕುದುರೆನ ಆಯ್ತು ಒಂದು ಆಯ್ತು ತುಲೆ ಟಾಯ್ ತುಲೆ ಗೈಸ್. ತುಲೆ ನಿಕ್ಲೆ ತುಲೆ ಗೈಸ್. ಒಂಜಿ ಬೇತೆ ಆಯ್ತು ಕಿರೀಟ ಒಂದು ಕಿರೀಟ ಟ್ರಾಫಿ ಅಂತ ಅದೊಂದು ತಲಗುರುಡೆ ಗೈಸ್. ನಿಕ್ಲೆ ತುಲೆ ಗೈಸ್. ಬುಕ್ಕ ಗಿಚ್ಚಿ ಸರಿಯಾದ ತುಪ್ಪೆ ಗೈಸ್. ಹಲೋ ಗೈಸ್ ನಮ್ಮ ರಿಂಗ್ಸ್ ಪ್ಯಾಕೆಟ್ ಪೂರ ಪಾರ್ತಿದ ತುಯ್ಯ ಐಟ್ ವಾರಿದ ಟಾಯ್ ತಿಕ್ಕಿನ ನಿಕ್ಕಿಳಿ ತುಲೆ ಗೈಸ್. ತುಲೆ ಸುಮಾರು ಟೈಪ್ ಟಾಯ್ ಮಾತ ತಿಕ್ಕಿದಂಡು ನಿಕ್ಕಿಳಿ ತುಲೆ ಗೈಸ್. ಡೈನೋಸರ್ ತಿಕ್ಕಿದಂಡು ಬುಕ್ಕ ಒಂಜಿ ಕಿರೀಟದ ಅಂಚನೆ ಒಂಜಿ ತಲಗುರುಡೆದ ಅಂಚನೆ ಟಾಯ್ ತಿಕ್ಕಿದಂಡು ಐದುಕ ಬುಗುರಿ ತಿಕ್ಕಿದಂಡು ಗಿರ್ಗಿಟಿ ತಿಕ್ಕಿದಂಡು ಐದು ಒಂಜಿ ಅಚ್ಚು ತಿಕ್ಕಿದಂಡು ಸುಮಾರು ಟೈಪ್ 10 ಟೈಪ್ ಡಿಫರೆಂಟ್ ಟೈಪ್ ಆಯ್ನ ಟಾಯ್ ತಿಕ್ಕಿದಂಡು ಐಟ್ ಮೂಜಿ ಒಂಜೇ ಲೆಕ್ಕದ ತೋಜುಡು ತುಲೆ ಮೂಜಿ ಒಂಜೇ ಲೆಕ್ಕದುಂಡು ತುಲೆ ಮೂಜಿ ಒಂಜೇ ಲೆಕ್ಕದ ಟಾಯ್ ತಿಕ್ಕಿದಂಡು ಗೈಸ್. ಬುಕ್ಕ ಪೂರ ಡಿಫರೆಂಟ್ ಟೈಪ್ ಟಾಯ್ ತಿಕ್ಕಿದಂಡು ಒಂಜಿ ಇಂಟ್ರೆಸ್ಟಿಂಗ್ ಆಯ್ನ ಡೈನೋಸರ್ ತಿಕ್ಕಿದಂಡು ಗೈಸ್. ನಿಕ್ಕಿಳಿ ತುಲೆ ಗೈಸ್. ನಿನ್ನ ಪ್ಯಾಕ್ ಪಂಚಿದ್ದು ಒಂಜಿ ವಿಡಿಯೋ ತೂದು ಬಲೆ ಗೈಸ್. ಹಲೋ ಗೈಸ್ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಅಂಡ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಆಡಂಟ ಪೂರ ಇಂಥ ಕುಟ್ಟೇನ ವಿಡಿಯೋಗು ಗುಡ್ ಬೈ.